ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಮುಲ್ತುಲ ಎಂಕಲ್ನ ಶಾಪಿಂಗ್ ಆವೊಂದುಂಡು ಮಂತ್ಲಿ ಗ್ರಾಸರಿ ಶಾಪಿಂಗ್ ಬೆ ಬರ್ಪುಜೆ ಏಪಲ ಇನಿ ಬೈದೆ ಗೊಬ್ಬೊಂದುಲ್ಲೆ ಮಾತ್ರ ಬತ್ತಿಟ್ಟು ಮಂಡೆನೇನ ಬಲ ಓ ಸೋಪಾವು ಈತ್ ಆಪ್ಷನ್ಸ್ ದಿಂದ ಓದೆತ್ತೊನ್ನು ಶಿ ಅದು ಬೇಡ ಲಿರಿಲ್ ಉಂಟಾ ನೋಡು ಐ ಲವ್ ಲಿರಿಲ್ ಸೋಪ್ ಐಟ್ ಒಂಜಿ ಥರ ಲೆಮನ್ ಸ್ಮೆಲ್ ಸಿಂತಾಲ್ ಉಂಡು ಲೆಮನ್ ಬಟ್ ಎಂಗ್ ಲಿರಿಲ್ ಇಷ್ಟ ಲಿರಿಲ್ ಉಂಡು ಐ ಗಾಟ್ ಸಿ ಅಲ್ಲ ಹಲೋ ಬಾಲೆ ಸರ್ಚ್ ಅದು ಇಮೆ ಪನೊಂದುಲ್ಲೆ ಪ್ಯಾಕ್ ಆಫ್ 6 ಉಂಡು ಲಿರಿಲ್ ಸೋಪುಡು ಮಲ್ಲ ಇಜ್ಜಿ ದೆತೊನ್ಗಾಗೆ ಪಣ ಇಮೇನೆ ಅಂತ ಕಾಸು ಕೊಡ್ಪುನ ಇಕ್ಕಿಮೆ ಪನೊಂದು ಮಲ್ಲ ಇಜ್ಜನ್ ಓಕೆ ದೆತೊನ್ಗ ಬಾರಿ ಮಲ್ಲ ಜನ ಬಿಲ್ ಪೇ ಮನ್ಪೆ ಐಗೋಸ್ಕರ ಪನೊಂದುಲ್ಲೆ ಲಿರಿಲ್ ಸೋಪ್ ದೆತ್ತೊಂಡು ಎಂಗೆ ಕೇಪಡ್ ದಿಂಚ 1 ಮಂತ್ ದಿಂಚ ಮಸ್ತ್ ಆಸೆ ಆವೊಂದು ಲಿರಿಲ್ ಸೋಪ್ ದೆತ್ತೊಂದು ಓರ ಮೀಯೋಡು ಒಂದು ಫ್ರೆಶ್ ಒಂದು ಫೀಲ್ ಆಪುಂಡು ಟಿವಿಡ್ ಆ್ಯಡ್ಲ ತಗೊಂಡಿತ್ತೆ ಅವಾಗ ಆಸೆ ಆವೊಂದಿತ್ತು ಸೊ ಫೈನಲಿ ಲಿರಿಲ್ ತಿಕ್ಕು ನಿಂಕ್ ದತ್ತ ಒಂದು ಬೊಕ್ಕ ನನೊಂಜಿ ಬಲೆಯಿಂದ ಪತೋನು ಸ್ಪಾಂಜ್ದ ಲೆಕ್ಕ ಉಂಡತ್ತ ಅವು ಬೋರ್ಡ್ ಒಂಜಿ ಯಾವು ನಾಂದು ಇಲ್ಲದುಂಟು ಬಲೆ ಬಾಜನ್ ದೆಕ್ಕು ನಾನು ಹೆಂಗೆ ಗೊತ್ತುಂಡು ಗೆಟ್ ಲಾಸ್ಟ್ ಎನ್ನ ಮಗ ಕೊಂಚ ಟೆನ್ಷನ್ ಕಾಡುಡ್ ದಿಂಚ ಟಾಯ್ಲೆಟ್ ಕ್ಲೀನರ್ ದೈತೊಲ್ಲೆ ಇದು ಒಂದು ದೆಕ್ಕೊಳ್ಳೋಡು ಹೌದಾ 99% ಜೇಮ್ಸ್ ಕ್ಲೀನ್ ಅಚ್ಚದ ಈ ದೆಕ್ಕ ವಯಸ್ಸಲ್ಲ ಪ್ಲೀಸ್ ಯು ವಾಶ್ ಕ್ಲೀನ್ ದ ಟಾಯ್ಲೆಟ್ ಪ್ಲೀಸ್ ಆಫ್ಟರ್ 20 ಮಿನಿಟ್ಸ್ ಈತೆ ಶಾಪಿಂಗ್ ಆತೀನಿ ಅಂಕಲ್ನ ಈತೆ ಇಮೇನ ಇಂಪಾರ್ಟೆಂಟ್ ನಾನೊಂಜಿ ಶಾಪಿಂಗ್ ಉಂಟು ಟಾಯ್ಲೆಟ್ ಕ್ಲೀನರ್ ಆಯ್ಬೇಕಾ ಕಬಾಬ್ ಪೌಡರ್ ಅವೇನು ನಾಡೊಂದುಲ್ಲೆ ಕಬಾಬ್ ಇಲ್ಲದೆ ಬದುಕಲು ಆಗುವುದಿಲ್ಲ ಅವು ಸಾಂಬಾರ್ ಪೌಡರ್ ಹತ್ತು ಏನೊಂಜಿ ಆ್ಯಡ್ ತೊಗೊಂಡಿತ್ತೆ ಓ ಗೊತ್ತುಂಡ ಆಶೀರ್ವಾದದ ಸಾಂಬಾರ್ ಪೌಡರ್ ಉಂಡತುಲ ಎಸ್ ಇಲ್ಲ 3-4 ಮಂತ್ಸ್ ದಿಂಚ ನಾಡೊಂದುಲ್ಲೆ MTR ಸ್ಪೈಸಿ ಸಾಂಬಾರ್ ಒಂಜಿ ಪ್ಯಾಕೆಟ್ ಬೇತೆ ಆಪ್ಷನ್ ಇಜ್ಜಿ ಫುಲ್ MTR ಉಂಡು ದಾದ ಮಲ್ಪುನು ಅವೇನೇ ದೆತ್ತು ನೇಪಲದ MTR ಸ್ಪೈಸಿ ಸಾಂಬಾರ್ ಓಲುಂಡಿಯಾ ಇಜ್ಜಿ ಬಾಲೆ ಜಸ್ಟ್ ಶೋಯಿಂಗ್ ದಮ್ ಏಸಿ ಪಾಡ್ದಿರ ಇಜ್ಜ ಎಂಕಂತೂ ಅರ್ಥ ಆಗೊಂದಿಜ್ಜಿ ಎಂಕಂತೂ ಶೆಕೆ ಆವೊಂದು ನೋಡಿ ಗೀತುಲ ನಂದಿನಿ ಅವ ಜೋಕ್ ಆಫ್ ದ ಡೇ ಅತಿ ಅನ್ ಪಿರಲ ಸಾಂಬಾರೇ ನಾಡುನು ಬೇತೆದಾಲ ಆಪ್ಷನ್ ಉಂಡ ಅಂದು ತಿಕ್ಕು ಚೆತ್ತ ಇಡೀ ನಾಡಿಯೇ ಇಡೀಗೆ ಬತ್ತೆ ಪಿರ ದಾಲ್ ಬೋಡು ಮುಲಿಜ್ಜಿ ದಾಲ್ ಎಂಕುಲ್ ರಿಲಯನ್ಸ್ಗೆ ಬೈದಿ ನಾವೇ ಶಾಪಿಂಗ್ ಮಲ್ಪರೆ ಹಪ್ಪಳ ಉಂಡು ಹಪ್ಪಳ ನೇತಿ ಪಂಡ ಮೆಂತೆ ನಾಡ್ಪೋ ಅಂದು ನಾಡು ಮೆಂತೆನು ಹಾಂ ಇರೆಗ್ದಾಲ ಬೋಡ ನೆನ್ನೆ ಬಿಸ್ಕಿಟ್ ಚಾಕ್ಲೇಟ್ ಚಿಪ್ಸ್ ಮುಸುಟುಲ್ಲ ದಾಲ್ ತಡ್ಕ ಮಸಾಲ ಚಿಕನ್ ಗೀ ರೋಸ್ಟ್ ಪೇಸ್ಟ್ ಅರುಣಾದ ಚಿಕನ್ ಬಿರಿಯಾನಿ ಪೇಸ್ಟ್ ಫಿಶ್ ಪುಲಿ ಮಿಂಚಿ ಪೇಸ್ಟ್ ಫಿಶ್ ಫ್ರೈ ಪೇಸ್ಟ್ ಇದು ಮಾತ ಬೈದಣ ಅರುಣಾದಕ್ಕಲ್ಲ ಮೆಂತೆದ ಸೀಡ್ಸ್ ಪಿರೋಂಜಿದೆತ್ತು ನೋಡಿ ಮೇ ಪನ್ಪುನು ಕೆಲ ಮೆಂತೆ ದೋಸೆ ಮಂತ್ ಕೊರ್ಪೆ ಅವ ಬೋಕ ಮಲ್ಲ ಜನ ತಲೆಕ ಪಿರೋಂಜಿದೆತ್ತುಳ್ಳಿ ಅವು ಯಾವುಂಡ ಅರಿ ಪೂರ ದೆತ್ತೊಂದು ಆತುಂಡು ಬೇತೆದಾದ ಉಂಡು ಮುಳ್ಳು ಉಂದುಲ ಉಂಡು ಮುಂಚಿಲ ಉಂಡು ಜೀರಿಗೆ ಉಂಟು ಎಲ್ಲವೂ ಉಂಟು ಇಮೇನೊಂಜಿ ಮೂಲೆ ಬುಡ್ದು ಪೋಕಂದುಲ್ಲ ಇರಿಟೇಷನ್ ಟಾರ್ಚರ್ ಬಾಲೆ ಕಲ್ಲುಪ್ಪು ಉಂಡತುಲ ಬಾಲೆ ಹೆಂಗೆ ತಿಕ್ಕೊಂದಿಚ್ಚಿ ಅವು ಮಲ್ಲಿಜಿ ಹೊರೋರ ಖಾಲಿ ಎನ್ನ ಬೇಲೆ ಉಪ್ಪುನಾಗ ಇರಿಟೇಷನ್ ಅತಿ ಮಸ್ತ್ ಸ್ವೀಟ್ ತನಿಷ್ ಕಲ್ಲುಪ್ಪು ತಿಕ್ಕೊಂದಿಜ್ಜಿ ನಾಡ್ಪುಟ್ಟ ವೇರ್ ಇಸ್ ಇಟ್ ನಾರ್ಮಲ್ ಉಪ್ಪು ಉಂಡು ಕಲ್ಲುಪ್ಪು ಉಂಡು ಕಾರ್ನ್ಫ್ಲವರ್ ತಿಕ್ಕುಂಡ ಎಂಕ್ ಬೆಲ್ಲದ ಸ್ಮೆಲ್ಗೆ ತಿಂತ ಅಂದು ಆಸೆ ಅವನುಂಡು ಎಲ್ಲ ಬಿಟ್ ಜೀರಾ ಬೊಚ್ಚಿ ಕಾರ್ನ್ಫ್ಲವರ್ ಉಂಡು ಗೋಧಿ ಬಾಲೆ ಶೇ ಕಾರ್ನ್ಫ್ಲೋರ್ ಇಂಚ ಮಾರ್ವೆರಾ ಎಲ್ಲ ಪ್ಯಾಕೆಟ್ ಮಾರ್ವೇರಿ ಬೇವ್ರಿ ಇಂಕ್ ಬೆಲ್ಲ
ಸದ್ಯ ಗೀತ್ ಶಾಪಿಂಗ್ ಆಂಡ್ ಎಣ್ಣೆ ಹೇಳ್ತಿದ್ದು ಆಫ್ಟರ್ 40 minutes ಮಂಕಿಯ ಸತ್ಯ ನಿದ್ರೆ ಬರೋದು ಸಾಕಾಗ ಮ್ಯಾಗಿ ಡಿಸ್ಕಷನ್ ಅವ್ವ ಉಂದವ ಚಿಕನ್ ಮ್ಯಾಗಿ ಚಿಕನ್ ಉಪ್ಪು ಜಿಬಲೆ ಇಟ್ಸ್ ಜಸ್ಟ್ ಚಿಕನ್ ಮ್ಯಾಗಿ ಓ ಮೈ ಗಾಡ್ ಅವ್ವ ಉಂದವ ಮ್ಯಾಗಿ ಅಂದು ಹಾಟ್ ಆ್ಯಂಡ್ ಸ್ಪೈಸಿ ಅವ ಡಿಯರ್ ಜಪಾನೀಸ್ ದೊಡ್ಡ ಸ್ಪೈಸಿ ತೂನಾಗ ಆಸೆ ಅಪ್ಪ ಮಸ್ತ್ ಆಪ್ಷನ್ ಬೈದನ್ ಸ್ಪೈಸಿ BBQ ಬಾರ್ಬಿಕ್ಯೂ ఒక ಮೂಲೊಂಜಿತು ಎಂಚಿನ ಸ್ಪೈಸಿ ಗಾರ್ಲಿಕ್ ఒక ಮಂಚೂರಿಯನ್ ఒక ಪೂರ ಸ್ಪಿನಚ್ ಅವು ಎಡ್ಡೆಗೆ ಬಾಲೆ ಈ ಲಕ್ಸ್ ಪೊಸಾತ್ ಬೈದದು ನಮ್ಮ ಚೇಂಜ್ ಮಲ್ಪುಗನ ಲಿರಿಲಿಡ್ದು ಈಗ ಮಾತ್ರ ನೆತ್ತ ಸ್ಮೆಲ್ ಗೊತ್ತುಚ್ಚಿ ಪರಿಮಳ ಲೆಟ್ ಸ್ಮೆಲ್ ಬೊರ್ಚ ಅಂದು ನೆಕ್ಸ್ಟ್ ಟೈಮ್ ಟ್ರೈ ಮಲ್ಪುಗ ಡ್ಯಾಡ ಯಾರು ಅಂಚೆನೆ ಓವೋ ಬಾಲೆ ಜಾನ್ಸನ್ ಬೇಬಿ ಅವ ಸಾಫ್ಟ್ಸನ್ಸ್ ಬೇಬಿ ಅವು ಇಜ್ಜಿ ಅವು 18 years ಔಡ್ ನೋ ಡ್ಯಾಡನ ಈಯೇ ಪಾಡುನತ್ತ ಡಿಯೋಡ್ರೆನ್ಸ್ ಪೂರ ವ್ಯಾಸ್ಲಿನ್ ದಕ್ಕಲ್ನ ಏತ್ ಬೈದನ್ ಬಾಡಿ ಲೋಷನ್ ಪೂರ ಎಟ್ಲ ಐತೆ ಸೀರಮ್ ಆ್ಯಡ್ ಮಲ್ಪುನು ಸತ್ಯ ಒಂದು ಪೂರ ಪಾಡುಂಡ ಕೈಕ್ ಯೂಸ್ ಉಂಡ ಇಚ್ಚ ಹೆಂಗಂದು ಗೊತ್ತುಚ್ಚಿ ಒಂದು ನಿಯಾಸಿನಮೈಡ್ ಟ್ರೈ ಮಲ್ಪುಗ ಅಂದು ಫೀಲ್ ಆವೊಂದುಂಡು ಲೆಟ್ಸ್ ಸಿ ಐ ಆಮ್ ಥಿಂಕಿಂಗ್ ಅಂದ್ ಆದದೆತ್ತೊನ್ನ ಹಿಡ್ದುಂಬುಲ ಒಂದು 8 ಸಲ ಯೋಚನೆ ಮನ್ಪೆ ಮೊಕಲೆಂತುಲ ರೆಟ್ಟು ಜನಂದ ಡಿಯೋಡ್ರೆಂಟ್ ನಾಡು ಯಾನೊಂದೆತ್ತೊನೊಂದುಲ್ಲೆ ಒಂದು ಯೂಸ್ ಮಂತದು ಒಂಜು ದಿನ ರಿವ್ಯೂ ಕೊರ್ಪೆ ಅಚ್ಚಿ ಮಂಗೆನಿ ಪೊಲ್ತಿನಿ ಅಂದು ಕೇಸ್ ಪಾಡುವೇರು ಅಂದು ಟ್ರಾಲಿದ ಕಾಸ್ಕೋರವ ಶಾಪಿಂಗ್ ಎಂಜಾಯ್ ಮಲ್ಪರೆ ನಮ್ಮ ಮಗಕ್ಕ ಕಲ್ಪು ಫುಲ್ ಟ್ರಾಲಿ ಇಡ್ಕೊಬೋದಿದ್ದೆ ಹಂಗೇನೆ ಅಲ್ಲ ತೂಲ ಏನು ಎಂಜಾಯ್ ಮಲ್ತದೆ ಶಾಪಿಂಗ್ ನಾಯಿ ನಾನು ತೋರಿಸಿ ಬೇಗರ್ ಒಂದಲ್ಲಿ ಓಕೆ ಯಾನ್ ಇಂಕ್ಷನೆ ತೂನಗೇನೆ ಮುಲ್ಪದಾದನ ಕುಕಿಂಗ್ ಕಾಂಪಿಟೇಷನ್ ನಡತೊಂದುಂಡು ಅಂಚಾದ ಜಡ್ಜಸ್ ಮಾತ ಅಲ್ಪ ಉಂತುದೇರು ರೆಡಿ ಆತಿನೇನು ಮಾತ ಟೇಸ್ಟ್ ಮಲ್ತು ತೂದು ವಿನ್ನರ್ ಏರೊಂದು ಡಿಕ್ಲೇರ್ ಮಲ್ಫಿರಂದು ಎನ್ನೆ ಬಟ್ ಇತ್ತೆಗ್ಲ ಇಂಕ ಆ್ಯಕ್ಚುಲಿ ಅಲ್ಪ ದಾದ ಪ್ರೋಗ್ರಾಮ್ ನಡತೀನಿ ಎಂದು ಗೊತ್ತುಜಿ ಬಟ್ ಇಡೆಗೆ ಏರ್ ಬೈದೇರು ಪಂಡ ಮಾಸ್ಟರ್ ಶೆಫ್ ದ ವಿನ್ನರ್ ಮೊಹಮ್ಮದ್ ಆಶಿಕ್ ಬೈದೇರು ಮೆರೆಂತುದು ಮಸ್ತ್ ಖುಷಿ ಅಂಡ್ ತೂವರೆಗೆ ಒಂದೇ ಜನ ಬೈದೇರು ತೂಲೆ ಮೂಲು
ಗ್ರಾಸರಿ ಶಾಪಿಂಗ್ ಪೂರ ಮಲ್ತದಾತು ಎಂಕುಲು ಆಕ್ಚುಲಿ ಬೈದಿನಿ ಸಿಟಿ ಸೆಂಟರ್ಗು ನಿಕಲೆ ಗೊತ್ತಾಂಡು ಎನ್ವೆ ಈ ಸಲ ಎಂಕುಲು ದಾಯಿ ಬೈದಿನ ಪಂಡ ದಾದನ ಎಂಕೊಂಚಿ ದಿತ್ತೊಂದರೆ ಇತ್ತು ಐಗೋಸ್ಕರ ಬತ್ತೀನಿ ఒక 4th ಫ್ಲೋರ್ ಜೋಕುಲೆ ಒಂಜಿ ಪಸಾತ್ ಗೊಬ್ಬರೆ ಓಪನ್ ಆತುಂಡು ಅವು ಒಂದುವೆ ಈ ಒಂಜಿ ಅಬ್ಸರ್ವ್ ಮಲ್ಪ ಬಾಲೆ 3 ಟಿಕೆಟ್ ಕೌಂಟರ್ ಇತ್ತುಡುತ್ತ ದಾದ ಉಂಡು ಪೂರ ದಾದನ ಯಾನ್ ತೂಪುನು ದಾದ ಒಂದೊಂದು ಪೂರ ಕ್ಲೋಸ್ ಆತ ಎಂಕುಲಿದ್ದೆ ಸಿಟಿ ಸೆಂಟರ್ದ ಫುಡ್ ಕೋರ್ಟುಡಿಲ್ಲ ದಾಲ ತಿನ್ಕಾನ್ ಫೀಲ ಒಂದಿಜ್ಜು ದಾಯಪಣ ಎಂಕುಲ್ಪದ ಫುಡ್ ತಿಂದು ತಿಂದು ಬೋರ್ ಆಗಿದೆ ತುಂಬ ಬೋರ್ ಆಗಿದೆ ತನಿಷ್ ಬೊಟ್ಟೊಚ್ಚಿ ಇನ್ನ ಎದುರು ಸಿಟಿಡೊಚ್ಚು ಮಂಗೆ ಕುಲ್ದು ಮಂಗೆ ತೂಯರ ತನಿಕುಲು ಏ ರಿಯಲ್ ಅದು ಮಂಗೆ ಬೈದಿತ್ತು ಇದು ತನಿಷ್ ರಿಯಲ್ ಅದು ಮಂಗೆ ಬೈದಿತ್ತು ನಾನು ಗೊತ್ತು ತಾತ ಆ ವಿಡಿಯೋ ನಾನು ಶೇರೇ ಮಾಡಿದ್ದು ನೆಕ್ಸ್ಟ್ ಶೇರ್ ಗೊಚ್ಚು ಗೊಚ್ಚು ಈ ವಿಡಿಯೋಡೆ ಶೇರ್ ಮಾಡ್ತೆ ಮಂಗನ್ ತೂದು ಅಡಿಗೆ ಏ ಆ ವಿಡಿಯೋ ಉಂಡ ಇಜ್ಜ ಡಿಲೀಟ್ ಅದುಪ್ಪಿನ ಇತ್ತಿನ ನಾನು ಲಾಸ್ಟ್ ಆ ವಿಡಿಯೋವನ್ನು ಅಟ್ಯಾಚ್ ಮಾಡಿ ಸೀಟ್ ಇಟ್ಟು ರಡ್ಡು ಮಂಗನಗಳು ಫುಲ್ ಶಾಕ್ ಆದೆ ಆ್ಯಂಡ್ ಫುಲ್ ಎಕ್ಸೈಟೆಡ್ ಆಗುತ್ತೆ ಗೊತ್ತುಂಡೆ ದಾದ ಪಂದ್ ಕಬಾಲೆ ಮೂಲು ಫುಡ್ ಓಕೆ ಕಾರ್ ಮಸ್ತ್ ಬಚ್ಚೊಂದುಂಡಂದೆ ಯಾನೋರ್ತಿ ಕಾರ್ಡೆ ಕುಲ್ದೆ ಇರುವೆ ಅಲ್ಪ ತಿರ್ತಿ ಜೊತೆ ದಾದನ ಕನ್ನರೆ ಪೋತಿರು ಇನ್ನಿತ ವಿಡಿಯೋ ಫುಲ್ ಪಿದೈಡೆ ಆಂಡತ್ತ ನಿಕಲೆ ಖುಷಿ ಆಂಡು ಅಂದೆನ್ವೆ ಒಂಚೂರು ಡಿಫ್ರೆಂಟ್ ಅಂದ್ ಫೀಲ್ ಆಂಡು ಅಂದೆನ್ವೆ ಸೊ ಆತೆ ಬೇತಿದಾಲ ವಿಷಯ ಇಜ್ಜಿ ಪಿರ ಕಂಟಿನ್ಯೂ ಮಲ್ಪುನ ವ್ಲಾಗ್ ದಾಲ ಪ್ಲಾನ್ಸ್ ಇಜ್ಜಿ ಪಿದಾಯ್ಡೆ ಸ್ಟಾರ್ಟ್ ಆಯ್ನ ವ್ಲಾಗ್ ಪಿದಾಯ್ಡೆ ಎಂಡ್ ಆವಡ್ ನಾನು ಒಂತೆ 2-3 ಮಿನಿಟ್ಸ್ ಪಿದಾಡ್ವ ಇಂಕುಲಿಲ್ಲಾಗ ಸೊ ದ್ಯಾಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜೋಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಪಿರ ತಿಕ್ಕು ಐನಾತ್ ಬೇಗ ಬಕ್ಕೊಂಚಿ ಪುಸತಾಯ್ನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಸಿ ಸೂನ್ ಬಾಯ್